ಹಾಯ್ ಮಾತಿರಲಿ ನೀ ದಾರೆ ಗೊತ್ತನೆ ಎಂಕುಲು ಶಾಪಿಂಗ್ ಪಿದಾರ್ದ ಅಪ್ಪೆ ಮಗಳನ್ನ ರಟೇಜ್ ಅಂತ ಶಾಪಿಂಗ್ ಇನಿ ಸೊ ಕೆಲವು ಥಿಂಗ್ಸ್ ಪೂರ ಬೋರ್ಡಿತ್ತು ನಂಜು ಫಂಕ್ಷನ್ ಉಂಡು ಎಂಗ್ಲಿಗೆ ಅಂಚ ಐಕ್ ಬೋಡಾಯಿನ ಮತ್ತು ಒಂಚೂರು ಮತ್ತು ದೊತ್ತೊಂದುಂಡು ಅಂಚ ಅಂಚ ಎಂಗ್ಲಿತೆ ಪಿದಾರ್ದ ಸೊ ಎಂಕ್ಲೊಂದು ಶಾಪಿಂಗ್ ಅನ್ಪುನ ಒಂಜಿ ವೀಡಿಯೋನ ಶೇರ್ ಅನ್ಪುಗಪ್ಪ ಅಂದು ಅಂಚ ಓಕೆ ಇಂಗನ ತುಲೆ ದಿತ್ಯ ತುಲೆ ಜೇದಲ ಅಲೆಗ್ ವನಸ್ಪುರ ಕೊರ್ದು ಮೀಪಾದ ಇತ್ತೆ ಜಪ್ಪುಡದು ಪೋಂದುಲ್ಲೆ ದಯಪಂಡ ಅಲೆ ಜೆತ್ತನ ಒಂತೆ ಪೊರ್ತು ಬಕ್ಕ ಬಯ್ಯ ಮುಟ್ಟಲೆ ಜಪ್ಪು ಅಲ್ಲ ಅಂಚ ಇರ್ದೊಂಬ ಎಂಕಲೆಗ್ ಆರಾಮಡೊಂಜಿ ಪೋದು ಬರುಲಿ ರಪ್ಪ ಬಕ್ಕ ಅಲ್ಲಿ ಅಕ್ಕಂಡಲ್ಲ ರಗಲೆಜ್ಜೆ ಅಲ್ಲ ತಿಗೆ ಗೊಬ್ಬೊಂದು ಉಪ್ಪು ಅಲೆ ಅಂಚೆ ಇತ್ತೈತೆ ಪಿದಾರ್ದ ಕೋಲ್ಡ್ ಸೋಪು ಕೋಲ್ಡ್ ದೀತೀನಿ ಪೋನ ಪತೊಂಡ್ರೆ ಬೋಡ್ತಾನೆ ಬಾಟ್ಲಿ ಓಕೆ ಎಂಕುಲು ಗಾಡಿಡು ಪೋಡು ಪಂದು ಏನದು ಪಿದಾಡ್ನಿ ಆಂಡ ಗಾಡಿಡು ಕುಲ್ದು ಹೆಲ್ಮೆಟ್ ಪಾಡ್ಗ ಪನ್ನಗ ಹೆಲ್ಮೆಟ್ ಇಜ್ಜಿ ಸೊ ಎನ್ನ ಹಸ್ಬೆಂಡ್ ಪತೊಂದು ಪೋತಿರ ಅರೆಗ್ ಬೇಲೆಗೆ ಒಂಜೇರ ಎಕ್ಸ್ಟ್ರಾ ಒಂಜೇರ್ನ ವರ್ಕರ್ ಉಲ್ಲೆರಿಗೆ ಅಂಚ ಆ ರೊಟ್ಟಿ ಬಿಲ್ಲೆರ್ ಪಂದು ಅರೆಗ್ ಹೆಲ್ಮೆಟ್ ಪತೊಂದು ಪೋತೀನಿ ಇಂಟು ಪಂತೀನಿ ಇಜ್ಜಿಗೆ ಸೊ ತೂನಾಗೆ ಬಗ್ಗೆ ಎಂಕುಲು ಬಸ್ಟೆ ಬತ್ತ ಬಸ್ ಸ್ಟ್ಯಾಂಡ್ ಒಂಚೂರು ಉಂತು ನಾವು ದಾದನಲ್ಲ ತಿನ್ಕ ಪಂದಾಂಡ ಅಂಚ ಒಂಜಿ ಲಸ್ಸಿಲ ಬಕ್ಕ ಪಪ್ಸ್ ಎಲ್ಲ ತಿಂದಿತ್ತೆ ಪಿದಾಡೊಂದುಲ್ಲ ಬಕ್ಕ ಒಂಜಿ ಕರೆಕ್ಟ್ ಒಂಜಿ ಗಾಡಿ ಕನಂದಿನ ಎಡ್ಡೆನೆ ಪನ್ನಾಂಡ ದಾಯಪಂಡ ಬ್ಲಾಕ್ ಒಂಚೂರು ಸೊ ಸಿಂದು ಟ್ರಾಫಿಕ್ ಒಂತೆ ಜಾಸ್ತಿ ಇತ್ತುಂಡು ದಾಯಪಂಡ ಎಲ್ಲ ಮೋದಿ ಬರಿಯರತೆ ಅಂಚ ರೋಡುಡು ಮಾತ ಒಂಚೂರು ಗಾಡಿ ಪೂರ ಜಾಸ್ತಿ ಇತ್ತುಂಡು ಅವು ಇಂಕ ಅಂಚ ಇತ್ತದ ಆತಂದು ಜಂಡಲ ಒಂತೆ ಕೊನೆಯರ ಬ್ಲಾಕ್ ಮಾತ ಇತ್ತುಂಡು ಸೊ ಉಲ್ಲ ರಬಲ್ ರೈಡ್ ಮೂಲ ಕುಲ್ಲದಂತೂ ಬಿಲ್ಕುಲ್ ಏನು ಸಿಟಿಗೆ ಪೋಪುಜಿ ಜಾಸ್ತಿ ಅಂಚ ಎಡ್ಡೆನೆ ಆಂಡ ಅಂದಾಂಡ ಇಂಕ ಕನಂದಿನ ಅಂಚೆ ಎಂಗ್ಲಿ ಬಸ್ಸಟೆ ಆರಾಮ ಮಾಡಿ ಕುಲ್ ಒಂದು ಪೋದು ಬರೋಲಿ ಮಲ್ಲ ಒಂದು 2 ಗಂಟೆ 3 ಗಂಟೆದ ಜರ್ನಿ ಮಲ್ಲ ಬಸ್ಸು ಜೊಪ್ಪುನಿಗೆ ಪುನಃ 10 ನಿಮಿಷದ ಸಾಜಿ ಮಾರ್ಕೆಟಿಗೆ ದುಬೈ ಬಜಾರ್ ತೂನಗೆ ದುಬೈ ಬಜಾರ್ ಜತ್ತ ದಾಯಪಂಡ ಮಾರ್ಕೆಟ್ ನಡ್ಕೊಂಡು ಪುನಃ ಫಸ್ಟ್ ದುಬೈ ಬಜಾರ್ ತಿಕ್ಕಂಡು ಅಂಚೆ ದುಬೈ ಬಜಾರ್ ದಾದಾಂಡಲ ಟಾಯ್ಸ್ ತೊಗೊಂಡಾಗ ಪಂದೊಂಜಿ ಬಾಲ್ಯ ಒಂಜಿ ಅಂಚ ಬಕ ಬತ್ತಿನ ಬೇತೆಗೆ ಹಿಂಗೆ ಒಂಜಿ ಬೇತೆನೆ ಥಿಂಗ್ಸ್ ಬೋಡಿದ್ದು ದುಬೈ ಬಜಾರ್ ಅವು ಎಂಕ್ ತಿಕ್ಕಿಜಿ ಅಂಚ ಮೂಲೊಂಜಿ ಟಾಯ್ಸ್ ತುಯ್ಯ ಅಂಚ ಟಾಯ್ಸ್ ಒಂಜಿ ಪತೊಂದು ಪೋಂದುಲ್ಲೆ ಫಸ್ಟ್ ಬತ್ತಿನ ಶಾಪಿಂಗ್ ಸುರುತ್ತ ಎಂಕನ ಖರ್ಚಾಗಿ ಬಂದು ಇಲ್ಲಿ ಒಂಜಿ ಟಾಯ್ಸ್ ಅಂಚನೆ ಬಕ ಸಾರಿ ಬೋಡಿತ್ತು ಸಾರಿ ತೊಂದ್ರೆ ಬತ್ತೆ ಸೊ ಯಾನ್ ಎನ್ನು ದಿನ ಒಂಜಿ ಸಾರಿ ಒಂಜಿ ಏನೊಂದು ಬತ್ತಿನ ಸಾರಿ ಎಂಕ್ ತಿಕ್ಕಿನೇ ಇಜ್ಜಿ ಎಂಕ್ ಒಂಜಿ ಕ್ರೀಮುಡು ಬೋಡಿತ್ತುನು ಬ್ರೊಕೆಟ್ ಟೈಪ್ ಒಂಜಿ ಸಿಂಪಲ್ ದಾಯಪಂಡ ಆಲ್ರೆಡಿ ನಡಿತ್ತಿನ ಬ್ಲೌಸ್ಗೆ ಒಂಜಿ ಮ್ಯಾಚಿಂಗ್ ಸಾರಿ ತೊನಗ ಪಂದ್ ಜನ ಪೊಲ್ಲದು ಪೂರ ಕುಲ್ಡ ಆವಂದು ಬ್ಲೌಸ್ ಪಂದ್ ಆಯ್ತು ಇತ್ತಿನ ಬ್ಲೌಸಿಗೆ ಒಂಜಿ ಸಾರಿ ತೊಂಡು ರಗಲಿ ಜೊತೆ ಪಂದ್ ಇಂಚ ಎಂಕ ಅವು ಸಾರಿ ಎಲ್ಲ ತಿಕ್ಕಿಜಿ ಎಂಕ ಕ್ರೀಮ್ ಇಷ್ಟು ಆಫ್ ವೈಡ್ ಬೋಡಿತ್ತನು ಸುಮಾರು ತೂಪಾಯಿ ರಾಂಡ ಎಂಕ್ ಏನು ತಿಕ್ಕಿಜಿ ಬಕ ಯಾನ್ ಬೇತೆನೆ ದೊತೊನಿಯ ಸಾರಿ ಅವು ಎಕ್ಕಡ ಶೋಕಿತ್ತು ಅವು ಶೋಕಿತ್ತು ಡಾಲ್ದು ಅಂತ ಟಾಯ್ಸ್ ಬೈದ ಒಂದು ಎಲ್ಲಿ ಹಲವು ಓಪನ್ ನಾನು ತೂಪುನ್ ಅಲ್ಲ ತಿರ್ತು ಬಾಡಿ ಏತೈಕು ಬರ್ಚಾ ಓಕೆ ನಡ್ತೊಂಡು ಬನ್ನಾಗ ಮಾರ್ಕೆಟ್ದ ಬರೀ ಐಡಿಯಲ್ ತುಯ್ಯಲ್ ಐಡಿಯಲ್ ಪೋಯಿ ಪಂದಾಂಡು ಅಂಚ ಐಡಿಯಲ್ಗೆ ಬತ್ತ ಅವು ಬರ್ತೀಯ ಚೇಂಜ್ ಮಾಡ್ಕೊ ಅವು ಬರ್ತಿದ್ದೆ ಅವು ಈ ಲಾಸ್ಟ್ ಒರಿಪದ ತುಲ ಅವು ವೇಸ್ಟ್ ಮಂದೆ ಸೆಕೆಂಡ್ बैठे मैंने दिल को दिया तेरी बातों में मैं हल्का अमेरिकन को ಫ್ರೆಂಚ್ ಫ್ರೈಸ್ ಪೂರ ಬೊರ್ಚಿ ಅವೇ ಇಲ್ಲಾಗ ಮಲ್ಪುವನು ವಿಲ್ಲಡ ಎಂಚ ಮಲ್ಪುನ್ ಗೊತ್ತುಂಡು ಐಕ್ ಸ್ಪೆಷಲ್ ಮಸಾಲ ಮಾತ ಪಾಡ್ರೆ ಗೊತ್ತುಂಡು ಕೂಡ ಏಪತ್ತು ನಾವು ಶೂಟಿಂಗ್
ಸೊ ಮುಲ್ಪದಾದ ಗೊತ್ತುಂಡು ಮುಲ್ಪ ಒಂಜಿ ಬಿಲ್ಲುಡುಂಡು ಗ್ಯಾಡ್ ಗ್ಯಾಡ್ ಬ್ಯಾಡ್ ಗ್ಯಾಡ್ ಗ್ಯಾಡ್ ದಕ ಬ್ಯಾಡ್ಗೆ ಅಂದೆ ಮುಲ್ಪ ಉಂಡು ಗ್ಯಾಡ್ ಬ್ಯಾಡ್ ಗ್ಯಾಡ್ ಅವ್ಗೆ ಫ್ರೈಡ್ ರೈಸ್ sharing apa nih dulu baca nakla depol ini ini matala start man ಜಾಸ್ತಿ ಇದೆ ನೀರ್ಲ ತಿನ್ನೋದು ಗಡು ಬಾಡಿ ಅಲ್ಲ ಹೆಂಗೆ ಕರ್ದಿರೇ ಕರ್ದಾಗ ಅಲ್ಲ ಹೆಂಗೆ ಕೊಂತೆ ಅದು ನಿಕ್ಕು ಜಾಸ್ತಿ ಶೂಟಿಂಗ್ ಬೋರ್ಡ್ ಶೂಟಿಂಗ್ ಈಸ್ ಇಂಪಾರ್ಟೆಂಟ್ ಕೊಕೊನಟ್ ಬರ್ತದೆ ತಿಂದಿನ ತಿಂದಿತ್ತಲ್ಲ ಕೊಕೊನಟ್ ಓವರ್ ಇನ್ನೊಂದು ಪ್ಲೇಟ್ ದೀಪಿನ ಓಕೆ ಅಲ್ಲಿಗೆ ಒಂಜಿ ಅಮೇರಿಕನ್ ಚೊಕೊನೆಟ್ ಒಂಜಿ ಐಸ್ ಕ್ರೀಮ್ ಆರ್ಡರ್ ಮಂತೆ ಅಂಚನೆ ಒಟ್ಟಿಗೆ ಶೇರಿಂಗ್ ಮನ್ಪೆರೆ ಒಂಜಿ ಫ್ರೈಡ್ ರೈಸ್ ಪಂಡೆ ಅಂಚ ಸೊ ಫ್ರೈಡ್ ರೈಸ್ ಲ್ಯೂಯರ್ ಎಂಕ್ಲು ಆನ ಮುನೆ ತಿಂದಿನಿ ಪಂದು ಅಂಚ ಆಯ್ದು ಬಕ್ಕ ಎಂಕ್ ಒಂಜಿ ಗಡ್ಬಡ್ ಪಂಡೆ ಸೊ ಓಲ್ಡ್ ಇಸ್ ಗೋಲ್ಡ್ ದುಂಬುದ ಫೇಮಸ್ ಗಡ್ಬಡ್ ಚೊಕೊಂಡ ಐಸ್ ಕ್ರೀಮ್ ಸೂಪರ್ ಉಂಟು ಎನ್ನ ಅಮೆರಿಕದ ಅವು ಅಮೆರಿಕದ ದಿಟ್ಟ ಫ್ಲೈಟ್ ಉಂಟು ಎನ್ನ ಇಂಡಿಯಾದ ಕುಡ್ಲದ ಓಕೆ ಇತ್ತೆ ಇಂಕ ನಾಂಡು ಐಡಿಯಲ್ಡು ಐಸ್ ಕ್ರೀಮು ಫ್ರೈಡ್ ರೈಸ್ ಪ್ರತಿಂದದ ಬಂಚಿ ಗಟ್ಟಿ ಅಷ್ಟು ಮಮ್ಮ ಒಂಜಿ ಕೊಸನುಂಡು ಎಂಕಲ ಮಾತ ಪನ್ನ ಪುಜಿ ಬಾಬಾ ಬೆಕ್ಕಿಲೆ ಅಂದಾದ ಕಂದಿ ನೀರು ಕ್ಯೂಟ್ ಬಾಬಾಗ ಓಕೆ ಇಲ್ಲಾಗ ಭತ್ತದ ತುಲೆ ಆಂದು ತನ್ನ ಸಾರಿ ಒಂಚೂರು ಗೋಲ್ಡಿಶ್ ಕಲರ್ಡ್ ಒಂದು ತೊನಿಯೆ ಮಸ್ತ್ ಕಮ್ಮಿದ ಸಾರಿ ದಾಲ ಜಾಸ್ತಿ ದತ್ತು ಯಾನ್ ಏಪಲ ಸಾರಿ ಜಾಸ್ತಿ ಕಾಸು ಕೊರ್ಪುನ್ಲೆಜ್ಜಿ ಇನ್ನೊಂಜಿ ಸಾರಿ ಪಾಡ್ನಾಗ ಎಂಕೊಂಜಿ ವೈಟ್ ಸಾರಿ ಮಸ್ತ್ ಇಷ್ಟ ಅಂಡ ಅದಕ್ಕೋಸ್ಕರ ಒಂಜಿ ಎಕ್ಸ್ಟ್ರಾ ಅದು ತೊನಿಯೆ ಅಂಚ ಬಾಗ ಕೂಡೊಂಜಿ ಸಾರಿ ದತ್ತೊಂದೆ ಬ್ಲೂ ಸ್ಕೈ ಬ್ಲೂ ಒಂಚೂರು ಬ್ಲೂ ಕಲರ್ ಬ್ಲೌಸ್ ಬರ್ತದೆ ಎಂದು
ಚೂರು ಕಮ್ಮಿದಾನೆ ಪನೋಲಿ ಇಂದೆಕ್ 600 ರುಪೀಸ್ 670 ರುಪೀಸ್. ಸೊ ಶೋಕುಂಡು ಸಾರಿ ವಿದೌಟ್ ಬಾರ್ಡರ್ ಬೊಕ್ಕ ವೈಟ್ ಕಲರ್ ತಿಂಗ್ ಮಸ್ತ್ ಇಷ್ಟ ಅಂಡ್ ಪಂಡ ಐಕ್ ಒಂಜಿ ಓಲ ಕಾಂಬಿನೇಷನ್ ಲೋಸ್ ಪಾಡೊಲಿ. ದೆಕ್ಕಿಯ ನಾವೇನು ದೆಕ್ಕದ ಕೋರು ಸರಿ ದೆಕ್ಕಿಯ ತಿಗ ದೂರುಂಡ ತುಗ ಹಾಂ ದೆಕ್ಕೆ ಆತ ಸರಿ. ಆರೆಂಜ್, ಪೀಚ್, ಪರ್ಪಲ್, ಪೀಚ್, ರೆಡಿ. ಆಯ್ತು ಬಕ್ಕ ಒಂದು ಕೆಂಪು ಕಲ್ಸಕ್ಕರದು ತನ್ನೆ ಬಕ್ಕ ಒಂಜಿ ಬಾಲಗ್ರಹ ಚಿನ್ನದ ಮಾತ್ರ ಉಂಡತೆ ಬಾಲೆಗೆ ಹೌದು ತೊಂದು ಆಯ್ದು ಬಕ್ಕ ಅಲ್ಪ ಒಂದು ನ್ಯಾಪ್ಟಲ್ಲ ಗೋಲಿ ತಿಕ್ಕುನತ್ತೆ ಸ್ಮೆಲ್ ಬರ್ಪಿನ. ಸೊ ಅವು ಒಂಜಿದ ತೊಂದೆ ಕುಂಟುಗು ಬಾಡುನ. ಓಕೆ ಆಯ್ದು ಬಕ್ಕ ಕ್ಲಿಪ್ಸ್ ಅಂಚೆನೆ ಒಂತೆ ಬ್ಯಾಂಗಲ್ಸ್ ಅಂಚ ಇಲ್ಲೆಲ್ಲಿಯ ಕೆಲವು ಕಾಸ್ಮೆಟಿಕ್ ಐಟಮ್ಸ್ ಪುರತ ತೊಂದೆ. ಸೊ ಇನ್ನಿತ ಶಾಪಿಂಗ್ ಈತೆ. ಓಕೆ ಇನ್ನಿತ ಶಾಪಿಂಗ್ ಈತೆ. ಸೊ ಇನ್ನಿತ ಈ ವಿಡಿಯೋ ಇಷ್ಟ ಲೈಕ್ ಮನ್ಪಲೆ ಅಂಚೆನೆ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕೊಳ್ಳಿ. ಬಾಯ್ ಬಾಯ್.